ಆಂಡ ಪೈನ ಬಚ್ಚಡ ಏನೇ ಬರ್ಪುನದ ಚಾ ಬರ್ಪಿಜ ಗಾಂಧಿ ಜಯಂತಿ ದಾನಿ ಪೆಜ್ಜ ಸ್ವಚ್ಛ ಭಾರತ್ Hi guys, welcome back to my YouTube channel. ಯಾನಿತ್ತೆ ಬಜ್ಜೆ ಮತ್ತು ಕಾಲೇದು ಮನಸ್ಸು ಮಾತ ಅದೈತೆ ಒಂದು ಪಾರ್ಲರ್ಗೆ ಪೋಂದುಲ್ಲ ಚೂರು ಹೇರ್ ಕಟ್ ಮನ್ಪೊಡು ನಿನ್ನೆ ಇವಾಗ ಐಬ್ರು ಮನ್ಪೇರೆ ಇತ್ತಂದು ಚಾಕು ಕದಾದಪ್ಪ ಬೇಗ ಹೋದ್ ಬರೋಡು ಬಯ್ಯ ಬರೀ ಪೇರ್ಪನ ಗೈಸ್ ಯಾನು ಸ್ಟೈಲ್ ವೇವಿಗೆ ಪೋಂದುಲ್ಲ ಬಿ ಸಿ ರೋಡಿಗು ದಾದ ಪಂಡ ಹೇರ್ ಇಂಕು ಇಂದು ಹೇರ್ ಬೊಡ್ಡಿನ ಮಸ್ತ್ ಪಂಡ ಸ್ಮೂತ್ನಿಂಗ್ ಮನ್ಪದೇತ ಇತ್ತೆ ದಾದನ ಆತ ಇಷ್ಟ ಒಂದಿಜ್ಜಿ ತೆಂಕ್ ಪಂಡ ಸ್ಟೆಪ್ ಕಟ್ ಮನ್ಪೋಡು ಒಂದು ಮನಸ್ಸಾತಂಡು ತೂಕ ಚೂರು ಚೇಂಜಸ್ ಇಪ್ಪಾಡು ಬಂದು ತೂಕ ದಾದಪ್ಪನ ಬಂದು ಕೇನ್ ಗಾಡ ಅಕ್ಕಡ ಎಂಚ ಶೋಕ್ ತೋಜು ಬಂದು ಎಂಕ್ ಉದ್ದ ಇಷ್ಟನೇ ಇಜ್ಜಿ ಗುಜಲ್ ಆ್ಯಂಡ್ ಮೇಂಟೈನ್ ಮನ್ಪೆರಲ ಪೂಜಿ ಕರ್ಮ ಅವು ಸ್ಮೂತ್ನಿಂಗ್ ಬೇಲೆ ಜನಕ್ಲೆ ಪೂರ ಅಂಡ ಅವು ಹಳ್ಳಿದಕ್ಲೆಗೆ ಅವು ಸತ್ಯಲ್ಲ ಅಂಚದ ಮಲ್ಲ ಮೇಂಟೈನ್ ದಾಲಿಜ್ಜಿ ಶ್ಯಾಂಪು ಕಂಡೀಷ್ನರ್ ಮಾತ್ರ ಯೂಸ್ ಮಾಡ್ತಂಡ ಬಂಗಾರದ ಬಂಗಾರದ ಬಂಗಾರ ಬಂಗಾರ ಅಂಡ ಎಲ್ಲ ಬತ್ಕೊಂಡು ಮಾತ ಒಂದು ರೌಂಡ್ ತಿರ್ಗೋಡೆ ಕೂಜಲ್ ಕಟ್ಟಿ ಇಂಚ ಅಂಡ ಅಲ್ಲ ಬರ್ತವೆ ನೀರ್ಲ ಬರ್ತಾರೆ ಕಿನ್ನಿ ಕಿನ್ನಿ ಗೋಲ್ಡ್ ಹಾಕಲ್ ಪೂರ ಹತ್ತಿ ಯಾನ್ ಪಾರ್ಲರ್ ಬನ್ನ ಕುಜಲ್ ಬರ್ಚಿದ್ದೆ ಮನೆ ಬರ್ಚೇರ I cancel ಇಂಚ ಎದುರು ಮಾತ ಕಟ್ ಮಾಡಿ ನಿಂಗೆ ಒಂದೊಂದು ವಿಡಿಯೋ ತೂನಾಗ ಒಂದೊಂದು ಏನು ನಿಂಚ ಕಟ್ ಮಾಡ್ಕೊಡು ಇಂಚ ಮಾಡ್ಕೊಡು ಇಂಚ ಮಾಡ್ಕೊಡು ಅವು ಎನ್ನ ಕಟ್ ಮಾಡಿದ್ರೆ ಕುಜಲ ನಾವು ಎಂಕ ಎಂಚ ಇಂಚ ತೋಜಿ ಎಂಚ ಕುಜಲ್ ಕಟ್ ಮಾಡ್ಕೋರಿ ಎಂಚ ಕಟ್ ಮಾಡ್ಕೋಡಿ ಅಡಿಗೆ ಎಲ್ಲಿಗೆ ಸರಿ ಸರಿ ಪಿಳಿಯನ್ನು ಕುಜಲ್ ಏತ್ ಸೋಕಾಣಿ ನೀರು ಮೇಯ್ತದಲ್ಲ ಕಟ್ ಮನ್ಪ್ಲೆ ಫಸ್ಟ್ ಒಂದಂತೆ ಐದು ಕೆಂಪಂತೆ ಏತ್ ಬೋಡು ಹಾಂ ಅವೇ ಇತ್ತೆ ಹಾಂ ಕಟ್ ಹಾಂ ಮನ್ಪ್ಲೆ ಕುದ್ಯ ಮಂತಂದಿಲ್ಲ ಮಸ್ತ್ ಎಟ್ಟೆ ತೋಚಿನ ಇಂಚ ಒಡಿಸಿದ ಬೇತೋಲ ವರ್ಕ್ ಫ್ರಮ್ ಹೋಮ್ ಗೊತ್ತುಜಿ ಎಂಕೊಂಚ ಪಲ್ಲೆ ಮಾರ ಅಂದೆ ಏಳು ಗಂಟೆ ಕೇಳುವೆ ಐನ್ಪುರ ಅಲ್ಲಿ ತಿಂಡಿ ಸ್ನ್ಯಾಕ್ಸ್ ಮಾತ ಅಯ್ಯೊಕ್ಕ ಇನ್ನು ಮನ್ಪೊಲಿ ಎಂಜಿನ ಓಡ್ಪಾಲೆ ಮಾತ ಬರ್ಪುನತ ಅವೇ ಅಪ್ಪ ಮಾತ ಗೊತ್ತಾಡ ಐನ್ ಮಾತ ಮಂತದ ಪ್ಯಾಕೆಟ್ ಮಂತದ ಮಾರಡು ಕುಕ್ಕಿಂಗ್ ಎಕ್ಸ್ಪರ್ಟ್ ಹಾ ಅಂಚ ಒಬ್ರು ಮಂತ್ಲಿ ಐರಿಗೆ ಹೆಲ್ಪ್ ಅವಡಿ ನಾ ಕಂಡಾನಿ ಅವ್ಲು ಏರ್ ತಿನ್ಪೇರ ಐನ್ಪುರ ಅವ್ಳು ತಿಂದಿದ್ದೆ ನಮ್ಮಲ್ಲಿ ಅವ್ಳು ಸೈ ತಿನ್ಪೇರು ಇಲ್ಲ ಇಲ್ಲಂದಕ್ಲೆ ಅಂಚಿ ಕೈತಲ್ದಕ್ಲೆ ಕೊರ್ನ ಪೊರೆ ಸಂದ ಯಾವ ಮೂಲಿಜ್ಜೆ ಒರಿಸ್ಸಾ ಒರಿಸ್ಸಾ ಒಡಿಸ್ಸಾ ಕಂಡಾನಿ ಅಲ್ಪ ಇಂಕೊಂಚ ಮುಲ್ಪೆ ಅಂತ ಬರ್ತೀನಿ ಬರ್ತದ ಒಂಚೂರು ಕಲ್ತು ಕೂಡ ಪೋಪೆತ್ತಲ್ಲ ಅಲ್ಪ ಬೋರೆ ಬಿದಾಡ್ರೆ ಮುಲ್ಪ ಕಲ್ತದ ಅಲ್ಪ ಶೋಕ್ ಶೋಕ್ ಬಿದಾಡ್ರೆನಾ ಒಡಿಸ್ಸಾರ್ದು ಬೈದೇರಿ ಎಂಕ್ಲಾಡಿ ಕಲ್ಪೆರೆ ಅಂದು ತೂಲೆ ಇಡೀ ಪಾರ್ಲರ್ ಒಡಿಸ್ಸಾರ್ದು ಕಲ್ಪೆರೆ ಬೈದೇರಿ ಈರ ಅವ್ರಿಗೆ ಪಾರ್ಲರ್ ಮಾಡುವರಾ ಅಂದ್ ಮುಲ್ಪ ಕಲ್ತದ ಅಲ್ಪ ಯಾನೋರ ಸರ್ವಿಸ್ ಬರ್ಪೆ ಆ ಬೊಕ್ಕೋರಿ ಇರ್ಬಾಲೆ ಎರೆಗೆ ಫ್ರೀ ಬೊಕ್ಕ ಅಂದ ಒಡಿಸ್ಸಾಗ ಬತ್ತೇರ ನನ್ನ ಪಾರ್ಲರ್ ಎರೆಗೆ ಫ್ರೀ ಬೊಕ್ಕ ಅದು ಬೊಕ್ಕೆನ್ನ ಪಾರ್ಲರ್ ಯಾನ್ ಪಾರ್ಲರ್ ಕಮ್ಮಿ ಬೇಗ ಕಟ್ ಮನ್ಪ್ಲೆ ಫುಲ್ ಬಚ್ಚು ನನಗೆ ಕಟ್ ಮಂಗಲ. Front cut cut cut. ಒಡಿಸ್ಸಾ ಮತ್ತೆ ತಿಂಡಿ ಮತ್ತೆ ಮಂತ್ ಕೊರ್ಲಾಕ್ಲಿ ತುಳುನಾಡದ ತಿಂಡಿ ಮಂತದ ಇವರ ಮಂತದ ಅಕ್ಲಿ ಲೈಕ್ ಆಂಡ ನೀರ್ ದೋಸೆ ಕೋರಿ ಸುಕ್ಕ ಕೋರೊಟ್ಟಿ ಚಿಕನ್ ಸಾರು ಹೋಟೆಲ್ ಪಾರ್ಕ್ ನಮ್ಮ ಅವನ ಕೊಕೊನಟ್ ಪಾರ್ದ್ ಮಂತ್ ಅಕ್ಲಿಗೆ ಲೈಕ್ ಕಾಣ ಅನ್ಸತ್ ಅಕ್ಲಿ ಪಾಡು ಜರತ್ತ ಅವಳು ಕೊಕೊನಟ್ ಪುರ ಅಕ್ಲಿ ಇಂದು ಪತ್ರ ಅಡ್ಡೆ ಅವ್ ಎಂಕೆ ಗೊತ್ತು ಯಾನ್ ತಿಂತೀರ ಡೇಜೆ ಮನ್ಪುರ ಹಿಡ್ದಿರ ಪತ್ರ ಇಡ್ಡಿ ಬಕ್ಕ ಮಂಜಲ್ದಿರುತ್ತೆ ಅಡ್ಡೆ ಪುರ ಮನ್ಪಿರುತ್ತ ಮಂಜಲ್ದಿರುತ್ತೆ ಅಡ್ಡೆ ಪುರ ಮನ್ಪುಜೇರೆ ಅವ್ಳು ಇರೇ ತಿಕ್ಕು ಜೊತೆ ಅವಳು ತಗೊಂಡು ಬೇಕಾ ಬೊಚ್ಚಿ ಎಂಕು ಕೊರಡು ಬೊಚ್ಚಿಂದಲ್ಲ ಸುಳ್ಳಾಗದು ಇಂಚಿನ ಸಾಮಾನು ಕೊನ್ನಲೆ ಕುಜಲು ಉದ್ದೆತ್ತನು ಲಕ್ಷಣಗೆ ಅದೇ ಪನ್ಪೇರೆ ಹಾಂ ಯಾವ ಹಾಂ ಇದು ಯಾವ ಲಾಸ್ಟ್ ಒಂದು ಫೈನಲ್ ಲುಕ್ ತಸ್ಕೊಳ್ಳ ಫೈನಲ್ ಲುಕ್ ಒಂದು ಫೈನಲ್ ಲುಕ್ ಬರ್ಸೋನರಾ ಎಸ್ ಕುಜಲ್ ಕಟ್ ಮಂದಾನ್ ಒಡಿಸ್ಸಾರ್ದು ಪತ್ರಡ್ಡೆ ಮಂತ್ ಕಡಪಲವಿ ಇರ ಕಡಪುಡುವೆ ನಾವೇ ಎಸ್ ನಮ್ಮ ಹೇರ್ ಕಟ್ ಬೊಕ ಐಬ್ರು ಮತ್ತು ಶೇಪ್ ಮತ್ತು ನಾಡು ನಾನು ಇಲ್ಲಡೆ ಪೋಪು ನೆರವೇರಿ ಇಂಕ ಸತ್ಯ ಅಲ್ಲ ಕುಜಲ್ ಕಟ್ ಬಂದಿನಿ ಒಡಿಸ್ಸಾದ ದೂರ ಪೋಯಲ್ ಏ ಇಲ್ಲಡೆ ಪೋಪಿನಾರು ಅಲ್ಪ ದಾದ ಕೊನತೆ ಒಂಜಿ ಬ್ಲಶ್ ಒಂಜಿ ಲ್ಯಾಕ್ಮಿ ಒಂಜಿ ನೈಲ್ ಪಾಲಿಶ್ ಒಂಜಿ ಇಯರಿಂಗ್ ಗೈಸ್ ಇಲ್ಲಡೆ ಪೋದ್ಲ ಪೇರ್ ಪತಂ ಪೋಂದುಲ್ಲ ಮಲ್ಲಲ್ಲಲು ಇತ್ತೆ ಬೇಕರಿಗೆ ಪೋಯವ ಅಂಗಡಿ ಅಂಗಡಿಗೆ ದಾದಾ ಪಲಾವ್ ಪಲಾವ್ ದೋಡಿ ಪಲಾವ್ ದೋಡಿ ಅರಿ ಅವಡಿ ಹಾಂ ಇಂದು ಅಂಗಡಿ ಅಂದ ಅಂಗಡಿ ಒಂದು ದಿನ ಇಜ್ಜಿ ಬೇಕರಿಗೆ ಪೋಡು ಅದಕ್ಕ ತುಕ್ಕ ದಾದಾ ಬಯ್ಯದ ದಾದ ಬೇಲೆ ನಾನು ತೋಡು ಕಜಿಪು ಅವಡಿನಿ ದಾದ ಕಜಿಪು ಎಂಕ್ಲೆಗಿನಿ ಕೇನೇನಾ ಇಂಚೆ ನನ್ನ ಮನ್ಪು ಅಂತೀರಿ ತೋಡತ್ತೆ ನಾನು ಎಂಕೊಂಜಿ ಕುಜಲ್ ಕಟ್ ಮಂತಿ ಸಮಾಧಾನ ಅವನೊಂದು ಇಂಕ ಇಷ್ಟನೇ ಅವನ ಜನ ಸ್ಮೂತ್ನಿಂಗ್ ಮೊನ್ನೆ ಇಷ್ಟ ಅವನೊಂದು ಕುಜಲ್ ಇಂಕ್ ಏನಾರ ಇಂಚೇನಿತ್ತೇನೆ ಸೇಮ್ ಅಂದು ಶೋಕ್ ತೋಜು ಹ್ಞೂ ಹ್ಞೂ ಯಾನ್ ಲೈಕ್ ಕಟ್ ಮಂದಿ ಮೇಂಟೈನ್ ಮಾಡ್ತಾರೆ ಅಂದು ಯಾಂದಾದ ಗೊತ್ತ ಶೋಕ್ ತೋಜುಡು ನತ್ಯ ಮೇಂಟೈನ್ ಆಪುಜಿ ಸಾವು ತೆರಪ್ಪ ನಾನು ಮೇಂಟೈನ್ ಮಾಡ್ತೀನಿ ನನ್ನ ಒರಿಜಿನಲ್ ಹೇರ್ ಬರ್ತೀನಿ ಗೊತ್ತ ಬೇಕಾರಿ ಪಕ್ಕ ಜ್ಯೂಸ್ ತಗೊಂಡಿಲ್ಲ ಅಲ್ಲಿ ಜ್ಯೂಸ್ ಜ್ಯೂಸ್ ಉಂಡು ದಾದಾ ಹಂಗಿತ್ತು ಬ್ರೂ ಉಂಡೆ ಬ್ರೂ 2 ರೂಪಾಯಿದಾ 2 ರೂಪಾಯಿದ ಐನ್ ಐನ್ ಕೊರ್ಲಿ ಏನೇ ಬರ್ತಾನಂತ ಚಾ ಬರ್ತಿದ್ದ ಗೈಸ್ ಎಂಗ್ಳ പേര് പോതല ಕುರ್ಕುರೆ ಬತ್ತೊಂದು ತಿಂಡಿ ಪುರ ಬತ್ತೊಂದು ತಂದ ತಿಂಡಿ 5 ರೂಪಾಯಿ ದಾಂಡ ಅಲ್ದೆ ತೊನ್ನು ಎಂಕಲ್ ಇಂದು ಶಾಲೆ ಪೂರ ಫೋನಾಗ ಕುರ್ಕುರೆ ಮತ್ತು ಅದೇ ತೊನೊಂದು ಅಂಚೆನೆಗ್ಲಿ ಒಂಜಿ 5 ರೂಪಾಯಿದ ಕಡ್ಲೆ ಅಂಡಲ ತೊನು ತಿಂಡಿ ಗಟ್ಟಿ ಅಂದು ಎರನಾಡ ಬೇತಕ್ನ ಜಾಗನ ನಿಲ್ತಿರಲ್ಲ ಅವಳೊಂಜಿ ಎಲ್ಲಂಜಿ ಪೂರ ಪೇರ್ ಕೊರ್ದು ಮುಗಿನ ಇಡೀ ಮಾರ್ಗೋಡು ಆಪುಣ ಬೊಕ ನಮಡನೆ ವೆಜ್ ಅವಿರ್ ಸ್ವಚ್ಛ ಭಾರತ್ ಅಪ್ಪ ಗಾಂಧಿ ಜಯಂತಿ ಬರ್ಪುಂಡ ಪಾಪ ಇಜ್ಜಿಗ ಪೂರ ಅತ್ಯಾ ಗಾಂಧಿ ಜಯಂತಿ ಬರ್ಪುಂಡತಾ ಅಪ್ಪ ಸ್ವಚ್ಛ ಭಾರತದ ಕಜಾವ್ ಇರ್ಕೆರಲ್ಲಿ ಬೊಕ್ಕ ಎಂಗಲ್ ಏಪ ಗೊತ್ತ ಆತಾ ಇಲ್ಲಾಲ್ ಪೋದು ಖಜಿ ಪೋಡು ಗಾಯ್ಸ್ ಪೂರ ಇಲ್ಲಾಡೆ ಪೋಡು ಪಚ್ಚಿನಿ ಒಂಜಿ ಇನ್ನೊಂದು ಕುರ್ಕುರೆ ಕಡಲೆ ಅಂಗಡಿ ದಾಖಲೆ ಒಂಚೂರು ಲಾಭ ಅಂದು ಜ್ಯೂಸ್ ಬಾರ್ದು ಬರ್ಪುನಲ್ಲ ಒಂದು ಪಲಾವ್ ಇಂಜಿನ ಮೂರ್ನಿ ಯಾನ್ ಚೋಲ್ they ಪೀರ್ಜೆ ಚೋಲ್ ದೇತನ ಸಾರಿ ಆಪು ಪ್ರಶ್ನೆ ಹಾ ಪ್ರಶ್ನೆ ಅವೆನ್ ಗೊತ್ತು ಎಸ್ ಮೀಶೋದ ಪಾರ್ಸೆಲ್ ಉಂಡು ಓಪನ್ ಮಾಡಿ ಮತ್ತೆ ದೆತ್ತದಿಯೋ ಇನ್ನೊಂದು ಬ್ಯಾಗ್ ಒಂಜಿ ಮಸ್ತ್ ಎಡ್ಡೆ ನೆಟ್ ಅಮೆಝಾನ್ ದಾನ ದೆತ್ತ ಇದು ಬೊಕ್ಕ ಮೀಶೋದ ಆಕ್ಸೆಸರೀಸ್ ಕಂಟಿ ನಿಂಗೊಂದು ಇಷ್ಟ ಆದಿತ್ತು ಮೀಶೋಡು ಲೈಕ್ ಆರ್ಡರ್ ಮನಿ ದಾದಾ ಆಲೋ ಅಲ್ಲ ಅಲ್ಲ ತಿಂಡಿ ಪಂದು ದಾದ ಮಾರೆ ಎಲ್ಲಿ ಉಂಡು ನಾನು ಎಲ್ಲಿ ಒಂದು ಆರ್ಡರ್ ಮಾಡ್ತೀನಿ ಒಂದು ತೂಕುವರ ಟ್ರೈ ಮಾಡ್ತೀನಿ ಮುಳ್ಳು ಉಂಡು ದಾದ ಮಾರೆ ಸಂಕಲದಲ್ಲಿ ತುಳಿ ಎಡ್ಡೆ ತೋಜುಂಡ ವೆಸ್ಟರ್ನ್ ವೇರ್ಗೆ ಎಡ್ಡೆ ತೋಜುಂಡು ಒಂಚೂರು ಡಿಫ್ರೆಂಟ್ ಉಂಡದ ಈಗ ಮೀಶೋಡ್ ಆರ್ಡರ್ ಮಂದಿನಿ ಗೊತ್ತಿಜ್ಜಿ ಕ್ವಾಲಿಟಿ ಎಂಚುಂಡು ಮಂದು ರೇವಂಡ ವೇರ್ ಮಂತದ ಅದು ಒಂತೆ ಟೈಮ್ ಕಾನ ಗೊತ್ತಾಗದ ಅಂದೆ ಇಂಚ ಉಂಡು ತೂಕ ಯಾನ್ ಎಲ್ಲ ಈವೆಂಟಿಗೆ ವೆಸ್ಟರ್ನ್ ವೇರ್ ಮನ್ಪೊಡುಂದಿಲ್ಲ ಅಂಚ ಒಂದು ಎಡ್ಡೆ ತೋಜುನ ಗೊತ್ತುಜ್ಜಿ ತೂಕ ಇತ್ತೆ ಇಂಚ ಉಂಡು.